ಹಾಯ್ ಸುಮಾರು ದಿನ ವ್ಲಾಗ್ ಚಂದೆ ಅಂಚ ಇನ್ನೊಂಜಿ ವಿಡಿಯೋ ಮಲ್ಪುಗ ಬಂದು ಇನ್ನು ದೂರ ಪೋಂದಿಲ್ಲ ಬಂದ ಟೆಂಪಲ್ಗೆ ಪೋಂದಿಲ್ಲ ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಅನ್ನು ಎನ್ನ ಅಮ್ಮ ಎನ್ನ ಮಾವು 3 ಜನ ಪೋಂದಿಲ್ಲ. एक शोकुंड गार्डन मस्त समय का फ्रेंच गोत्ती जंक्ली ದುಂಬು ಎಂಕಲ್ ಬತ್ತುಪ್ಪನಾಗ ಮೂಲ ಬರಂದೆ ಮಸ್ತ್ ಸಮಯ ಆಗಿದೆ ದುಂಬು ಬತ್ತುಪ್ಪನಾಗ ನೆಲಟ್ಟು ಫುಲ್ಲು ದೋಣ ಸುಂಟು ಇಂಚ ಚೆನ್ನಾಗಿ चूरक पायस वाड़ी पायस फैन डिफरेंट मुल्पद फैन ಮೂರು ಜಾರ್ ನೀರು ಪಾರಂದಿಲ್ಲ ಪಾಪ ಬಾಜಲ ಅಂಡೆ ದೇವಸ್ಥಾನಕ್ಕೆ ಹೋದು ಏನು ಪ್ರಸಾದ ತಂದು ಆಂಡೆ ಇತ್ತೆ ಎಂಕಲೆ ನಾನು ಸುಬ್ರಹ್ಮಣ್ಯಕ್ಕೆ ಪಿತಾಡ್ತೀನಿ ಮುಟ್ಕೊಂಡು ಒಳ್ಳೆಯದು ನಮ್ಮ ಆಂಡೆ ಎಂಕಲೆ ಸುಬ್ರಹ್ಮಣ್ಯ ವಿದ್ಯಾ ಹೋಗಲ್ಲ ತುಂಬ ಸೂಪರ್ ಆಗ ತುಂಬ
ಬೆಟ್ಟ ತುಲೇತು ಶೋಕ್ ತೋಜು दाय बारू बुजेर अंदा सरी इंक नल्ल सुब्रह्मण्य देवल्ल पंड इन स्टे आता ಎಲ್ಲ ಕಾಂಡ ಪೂಜೆ ಉಂಡು 6 ಗಂಟೆಗೆ ಅಂಚ ಇತ್ತ ಪಿರ ದೇವಸ್ಥಾನಕ್ಕೆ ಪೋಂಡು सुब्रह्मण्यं सुब्रह्मण्यं षण्मुखनाथ सुब्रह्मण्यं हर हर शिव शिव सुब्रह्मण्यं ದೇವಸ್ಥಾನ ಪೂಜೆಗೆ ಹೋಗ್ಲಿ ಬಿಜಾಯಿ ಕಾಂಡೆ ಪುಲ್ಯ ಪಲಾಜಿ ಗಂಟೆ ಹೋದಿಲ್ಲ ದೇವಸ್ಥಾನ ಪೂಜೆ ಉಂಟು ತುಪ್ಪವೇ ಮೊಬೈಲ್ ಸರಿ ಗೊತ್ತಾಪ ನಿಜ ಗೊತ್ತಿಜ್ ಬಟ್ ಇಂಚ ನಮಗೆ ಲೈವ್ ನನಗೆ ಭಾರಿ ಶೋಕ್ ಗಂಟೆ ಹಾಜರ ಬತ್ತುಂಡು ಸುಬ್ರಹ್ಮಣ್ಯ ಟೆಂಪಲ್ ಉಲ್ಲ ಒಂಜಿ ಪೂಜೆ ಉಂಡು ಅಂಚ ಬೈದು ಅಂಚ ಕೂಡ ಸ್ಟೇ ಆಗ್ತೀನಿ ಮತ್ತೆ ಪೂಜೆ ಉಂಟು ಪೂಜೆ ಆಗಿ ಬೊಕ್ಕ ಆದಿಗೆ ಪೋದು ಬೊಕ್ಕ ಪಿದಾಡ ಪೂಜೆ ಮಾತ್ರ ಆದಕ್ಕೆ ಆದಿಗೆ ಪೋದು ದೇವಸ್ಥಾನಕ್ಕೆ ಹೊರಕ್ಕೆ ಒಂದು ಪಾರ್ಕ್ ಆಂಡ್ ಒಂದು ಪಾರ್ಕ್ ಅಮ್ಮಲ ಮಾಮಲ ವೈದ್ಯರಕ್ಕೆ ಇದೇ ಇರ್ತದೇರು ಈ ಪೋದ್ಬಾಲ ಬಂದು ಜಾನುವಾರ ಬತ್ತಿ ತೂಕಂದು ನನ್ನ ಪೋಪುನಿ ನನ್ನ ಇಲ್ಲಡ ಪೋಪುನಿ ಸೀದಾ ಮುಲ್ತು